ಭಾರಿ ಶೋಕ ಆತನ ಇತ್ತೀಚೆ ತೂಯಿನ ಫಿಲ್ಮ್ಡು ರಾಜ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಭಾರಿ ಖುಷಿ ಆತನ ಒಂಜಿ ಫಿಲ್ಮು ಒಂದು ಅವೆಂದ ಮೀರಿಸಾದನು ಮಾತ ಕಲಾವಿದರಲ್ಲ ಫಸ್ಟ್ ಕ್ಲಾಸ್ ಕೆಲಸ ಮಲ್ದೇರು ಬೊಕ್ಕ ಪಾಡ್ದಿನ ಕಾಸು ಪಿರ ತಿಕ್ಕುನೆಕ್ ದಾಲಾ ತೊಂದರೆ ಹಚ್ಚಿ ದೇವರೆಡ್ಡೆ ಅವನು ಖಂಡಿತವಾದಲ್ಲ ಕೊಡಾರ ಟಿಕೆಟ್ ಕೊಡ್ದು ಎಂಕಲ್ ತೂಪ ಖಂಡಿತವಾದಲ್ಲ ಭಾರಿ ಶೋಕ ನಡಪುಂಡು ಪಂಡದು ಎಂಕಲ್ಲ ಒಂಜಿ ನಂಬಿಕೆ ಶೋಕ ಆತನ ಆವಡ್ ಪಿಕ್ಚರ್ ಎಂಟರ್ಟೈನ್ಮೆಂಟ್ ಇತ್ತಂಡೆ ಅಂಕ ಸೆಕೆಂಡ್ ಪಾರ್ಟ್ ಬಾರಿ ಖುಷಿ ಅಂಡೆ ಬಂಡ ಸಮಾಜೋಡು ಅನ್ಯಾಯ ನಡಪು ನಕ್ಲೆಗ್ ಉಂಡತೆ ದೇವೇರು ವಾರೀತಿ ಅನ್ನಲು ಒಂಜಿ ಶಿಕ್ಷೆ ಕೊರ್ಪೇರು ಪಂಪನ ಒಂಜಿ ಮೆಸೇಜ್ ಉಂಡಾಯ್ಟ್ ಅಕಲು ಮಲ್ಪನ ಅನ್ಯಾಯಡು ಯುವಜನರಿಗೆ ಡ್ರಗ್ ವಿದ ನೆಟ್ಟು ಯುವಜನತನ ಮತ್ತು ಮಸ್ತ್ ಹಾಳ ಒಂದುಂಡು ಐಕ್ಲೆಗ್ ಒಂಜಿ ಎಡ್ಡೆ ಮೆಸೇಜ್ ಬೋಯ್ದುಂಡಿಟ್ಟು ಅಂಚದು ಓವರ್ ಆಲ್ ಪಿಕ್ಚರ್ ಇಸ್ ಗುಡ್ ಸೂಪರ್ ಸರ್ ಸೂಪರ್ ಪನಕ ಒಂದು ತುಳುಟು ಒಂಜಿ ವಿಭಿನ್ನ ಪ್ರಯೋಗ ಅಂತ ಬರೋಲಿ ಅವತ್ತ ಒಂದು ಯಾರು ಶಿಶಾರು ಪಸತ್ ಡೈರೆಕ್ಷನ್ ಸ್ಟಾರ್ಟಿಂಗ್ ಮಾಪ್ನ ಐಟ್ ಈ ನಮೂನಿ ಮೂವಿ ಬೈದನ್ ಪಂಡತ್ತೆ ಹ್ಯಾಟ್ಸಪ್ ಫುಲ್ ಟೀಮುಗೆ ಫಿಲ್ಮ್ದ ತಂಡೋಗೆ ಹ್ಯಾಟ್ಸಪ್ ಸರ್ 100 days ಪಕ್ಕ ಸೊ ಟಾಪ್ ಶೋಕಿತ್ತು ಪಾರ್ಪಿನರ್ನೇ ಇಟ್ ವಾಸ್ ಅ ವೆರಿ ಸೂಪರ್ ಮೂವಿ ಐ ಲವ್ಡ್ ಇಟ್ ಅ ಲಾಟ್ ಥ್ಯಾಂಕ್ ಯು ಮಸ್ತ್ ಎಡ್ಡೆ ಎತ್ತುಂಡು ಬೊಕ್ಕ ಭರತನ ಆ್ಯಕ್ಟಿಂಗ್ ಪಂಡ್ರೆ ಇಜ್ಜಿದಾಲ ಮಸ್ತ್ ಕಾಮಿಡಿಲಿ ಎತ್ತುಂಡು ಅಂಚೆನೆ ಫೀಲಿಂಗ್ಲಿ ಎತ್ತುಂಡು ಮಾತಾಡಿದ ಆ್ಯಕ್ಟಿಂಗ್ ಎಡ್ಡೆ ಆತುಂಡು good message for those who involve in drugs. It's not the time for the youngsters to involve in drugs. Very good message. ಭಾರಿ ಶೋಕ್ ಇತ್ತು ಸೂಪರ್ ಇತ್ತು ಡಿಫರೆಂಟ್ ಮೂವಿ ಶೋ ಸೂಪರ್ ಸೂಪರ್ ಚೆನ್ನಾಗಿದೆ ಎಡ್ಡುಂಡು ಸೂಪರ್ ಉಂಡ ಹಾಂ ಕುಡವರು ಬರ್ತದೆ ಎಡ್ಡುಂಡು ಸೂಪರ್ ಚೆನ್ನಾಗಿತ್ತು ಕಂಗ್ರ್ಯಾಚುಲೇಷನ್ ಸೂಪರ್ ಆಗ್ತದೆ ಸ್ಟೋರಿ ಕಾಮಿಡಿ ಮಾತಾಡೋಣ ಸೂಪರ್ ಆಗ್ತದೆ ಥ್ಯಾಂಕ್ ಯು ತೂವರೆ ಕುಡಲ ತೂವರೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಶಕಲಕ ಬೂಮ್ ಬೂಮ್ ಸೂಪರ್ ಇತ್ತು ಎಡ್ಡೆ ಸೂಪರ್ ಫಸ್ಟ್ ಕ್ಲಾಸ್ ಆತುಂಟು ಫಿಲ್ಮ್ ಎಡ್ಡೆ ಸೆಕೆಂಡ್ ಹಾಫ್ ಸ್ಟೋರಿ ಎಡ್ಡೆ ಫಸ್ಟ್ ಹಾಫ್ ಕಾಮಿಡಿ ಇತ್ತುಂಡು ಎಡ್ಡೆ ಸೊಸೈಟಿಗೆ ಎಡ್ಡೆ ಮೆಸೇಜ್ ಉಂಡು ನೆಟ್ ಬಟ್ ಅದಂಡ ಆಳು ಕೆಲಸ ಮಾಡ್ತುಂಡು ಅದಕ್ಕೆ ಪನಿಷ್ಮೆಂಟ್ ಉಂಡು ಸೂಪರ್ ಆತುಂಡು ಸೂಪರ್ ಆತು ಎಡ್ಡೆತ್ತು ಅಡ್ಡೆ ಮೇಗ್ ದಿನ ವಿಲನ್ ಪುರ ಬಾರಿ ಎಡ್ಡೆತ್ತು ಓಕೆ ತುಲಿ ಓಕೆ ಭಾರಿ ಲೈಕ್ ಆತಂಡೆ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ತದೇರು ಮಾತಾರಲ್ಲ ಭಾರಿ ಒಂಜಿ ಖುಷಿದ ಪಿಕ್ಚರ್ ಮಾತಾರಲ್ಲ ತುಳು ಮೂವಿನ ತೂಡು ಎಡ್ಡೆ ಉಂಡು ಭಾರಿ ಮಸ್ತ್ ಎಡ್ಡೆ ಸೂಪರ್ ಕಾಮಿಡಿ ಹಾರರ್ ಎಡ್ಡೆ ಹಾರರ್ ಸೀನ್ ಎಡ್ಡೆ ತುಳುಟು ಹೊಸ ಟ್ರೈ ಹಾರರ್ ಮೂವಿ ಇದು ಮಟ್ಟ ತೂತುಚ್ಚಿ ಎಡ್ಡೆ ಮೂವಿ ಎಂಟರ್ಟೈನಿಂಗ್ ಸೂಪರ್ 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 ಹೀರೋನೆಲ್ಲ ಎಡ್ಡೆ ಸೂಪರ್ ಬೇತನ ಬಾರಿ ಲೈಕ್ ಇಟ್ ಸೂಪರ್ ಐಟ್ ಮೆಗ್ದಿ ಬಲ್ದಿನ ಲಾಸ್ಟ್ದ ಸೀನ್ಸ್ ಸೂಪರ್ ಆತದೆ 10 out of 10 ಸೂಪರ್ ನ್ಯೂ ಸ್ಟೋರಿ ಪೊರ್ಲಿತ್ತಂಡು ಪಂಡ ಅಪ್ಪೆ ದಾಂತಿನ ಜೋಕುಲು ಅವು ಸ್ಟೋರಿ ಲಾಯ್ಕಂಡು ತೂವಲಿ ಕುಡವರ್ತಾವೆ ತೂವಲಿ ಸೂಪರ್ ಸ್ಟೋರಿ ಪಂಡ ಒಂಜಿ ಡ್ರಗ್ಸ್ದ ಬಗ್ಗೆ ಜನಕಲಿಗೆ ಒಂಜಿ ಮೆಸೇಜ್ ಕೊಡೋರು ಎತ್ತೊಂಡು ನಕಲಿಲ್ಲ ಮಾರು ನಕಲಿ ಸೂಪರ್ ಹಾಂ ಸೂಪರ್ ಆಯ್ತು ಹಾಂ ಖಂಡಿತ 100% ಎಡ್ಡೆ ಮಲ್ದಿರು ಎಡ್ಡೆ ಕಾಮಿಡಿ ಪ್ರೋ ಮಲ್ದಿರು ಖಂಡಿತ ನನ್ನವರು ಬರೋಡಿ ಚೆನ್ನಾಗಿತ್ತು ಹಾಂ ಎಡ್ಡೆ ಆಯ್ತು ಖುಷಿ ಸ್ಟೋರಿ ಇಂಟರ್ವ್ಯೂಲ್ ಬರ್ತದೆ ಸ್ಟೋರಿ ಎಡ್ಡೆ ಅಂಡ್ ಮಸ್ತ್ ಬಕ ಕಾಮಿಡಿ ಎಡ್ಡೆ ಕಾಮಿಡಿ ರೆಡ್ ಆಯ್ತು ಹಾಂ ಸ್ಟೋರಿ ಲೈಕ್ ಇತ್ತು ಸಸ್ಪೆನ್ಸ್ ಲೈಕ್ ವರ್ಷಗೊಂಡು ಫ್ಯಾಮಿಲಿ ಬರ್ತದೆ 100% ಮಸ್ತ್ ಶೋಕುಂಡು ಮೂವಿ ಮಾತೆಲ್ಲ ಬತ್ತು ತೂದು ಸಪೋರ್ಟ್ ಮನ್ಪೋಡು ಒಂಜಿ ಲೈಕ್ ಹೊಸ ಪ್ರಯತ್ನ ಹೊಸ ಕಲಾವಿದರು ಲೈಕ್ ಮಾತೆಲ್ಲ ಬತ್ತದು ತೂದು ಒಂಜಿ ಆಶೀರ್ವಾದ ಮನ್ಪೋಡು ಅದಕ್ಕೆ ಸಾಲಿಡ್ ಇತ್ತು ಫುಲ್ ಕಾಮಿಡಿ ಪೂರ ಸರಿ
ಲೈಕ್ ಆನ್ ದ ಸ್ಪಾಟ್ ಬೊಕ್ಕ ಒಂದು ಸೀನ್ಸ್ಲ ಟಾಪ್ ಇರ್ದು ಪೂರ ಒಂದು ಡ್ರೋನ್ ಸೀನ್ ಮೋಸ್ಟ್ಲಿ ಪೂರ ಎಡ್ಡೆ ಎತ್ತುಂಡು ಡೆಫಿನೆಟ್ಲಿ ಫ್ಯಾಮಿಲಿದು ಎನ್ನ ಯಾನ್ ಎಂದು ಎನ್ನ ಫ್ರೆಂಡ್ಸ್ ಯಾನ್ ಫ್ಯಾಮಿಲಿ ಪೂರ ಆಲ್ರೆಡಿ ಪಂತ ಒಂದು ಅರವಿಂದ್ ಸೂಪರ್ ಜಾಬ್ ಡೈರೆಕ್ಟರ್ ಮಸ್ತಿ ಎಡ್ಡೆ ಲೈಕ್ ಸೂಪರ್ ಕೆಲಸ ಮಾಡ್ತೀನಿ 10 12 on 10 ಥ್ಯಾಂಕ್ ಯು ಆ್ಯಂಡ್ ರೆಟ್ರೋ ರಂಗನ ಸೂಪರ್ ಜಾಬ್ ಅನ್ನ ಎಡ್ಡೆ ಖುಷಿ ಹಾರರ್ ನಮ್ಮ ಬೋಳಾರ ಕಾಮಿಡಿ ಇಷ್ಟ ಮೂವಿ ಮಸ್ತ್ ಲಾಯ್ಕ್ ಇತ್ತು ನಾವೇ ಎಡ್ ಆ್ಯಕ್ಟಿಂಗ್ ಮಲ್ದೇರು ಬೊಕ್ಕ ಆ್ಯಕ್ಷನ್ ಪ್ಲಾನ್ಸ್ ಪೂರ ಎಡ್ಡೆ ಇತ್ತು ಸೂರಜರ ನಮಸ್ಕಾರ ಎಡ್ಡಾಂಡ್ ಇಂಕ್ ಒಂಜಿ ಹಾರರ್ ಕಾಮಿಡಿ ಪನ್ಪನ ಒಂಜಿ ಜಾನರ್ ಟಫ್ ಜಾನರ್ ಆ್ಯಕ್ಚುಲಿ ಆತ್ ಈಸಿ ಜಾನರ್ ಅತ್ತೆ ఒక ಮಸ್ತ್ ಟ್ರೈ ಔಟ್ ಮಲ್ತೊಂದುಲ್ಲ ನಮ್ಮ ಇಂಡಸ್ಟ್ರಿ ಬೇತೆ ತುಳು ಇಂಡಸ್ಟ್ರಿ ಕಾಮಿಡಿನೇ ಎಂಚ ಬೇತೆ ಟೈಪ್ ತೋಚ್ಪಾವಲಿ ಬಂದು ಬಟ್ ನೆಟ್ ಒಂಜಿ ಮೆಸೇಜ್ ದೀತಾರೆ ಇತ್ತದ ಯೂತ್ ಒಂಜಿ ದಾದಮಾದ ಇಲ್ಲಿಗಲ್ ಒಂದು ಆಪುನ ಅಂಚಿನ ಒಂಜಿ ಆಕ್ಟಿವಿಟಿನ ಎಂಚ ತೋಚ್ಪಾಡು ಮಲ್ಲ ಲೆವೆಲ್ ತೋಚ್ಪಾರ ಆತು ಜವ ಮೆಸೇಜ್ನ ಬಟ್ ವಾಟ್ ಎವರ್ ದೇ ಹವ್ ಟ್ರೈಡ್ ಇಸ್ ಗುಡ್ ಒಂಜಿ ಅಟೆಂಪ್ಟ್ ಮಾತೇರ್ನಲ್ಲ ಒಂಜಿ ಮಾತ ಬಂಗೋಡೆ ಮಲ್ಪುನು ಮೂವೀಸ್ ಮಾತೇರ್ಲ ಈ ದಿನ ಈ ಒಂಜಿ ಎಲ್ಲಿಯ ಬಜೆಟ್ ಪತ್ತೊಂದು ಮಾತ ನಮ್ಮ ಒಂಜಿ ಐಟೆ ಬ್ಯಾಲೆನ್ಸ್ ಮಲ್ಪಡಾಪುಣ ಆ ಬ್ಯಾಲೆನ್ಸಿಂಗ್ ದೇವ್ ಡನ್ ಜಸ್ಟಿಸ್ ಅಂತ ಪನೋಲಿ ಸೊ ನೈಸ್ ಜಾಬ್ ಮಾತೇರ್ಲ ತೂವೋಡು ಸಪೋರ್ಟ್ ಮಾಡ್ಬೋದು ತುಳು ಇಂಡಸ್ಟ್ರಿಗೆ ಬಟ್ ದೇಪಂಡು ಹಾಕಲಿತ್ತು ಇತ್ತ ಪಾಡ್ದಿನ ಅಂಚಿನ ಪ್ರೊಡ್ಯೂಸರ್ ನನ್ನ ಒಂಜಿ ನೆಕ್ಸ್ಟ್ ಲೆವೆಲ್ಗೆ ಮಲ್ಪೋಡು ನಮ್ಮ ಸಪೋರ್ಟ್ ಮಲ್ತನ ಮಾತ್ರ ನೆಕ್ಸ್ಟ್ ಮಲ್ಪೇರಾಪೆ ಸೊ ಓವರ್ ಆಲ್ ಮಾತ ಬತ್ತದ ಒಂಜಿ ಸಪೋರ್ಟ್ ಮಲ್ಪೋಡು ಅಂತ ಕೇಳಿದ್ರೆ ನೈಸ್ ಮೂವಿ ಪಿಕ್ಚರ್ ಸ್ಟೋರಿ ಲೈನ್ ಇಟ್ಟು ಓಲ್ಲ ಬೋರಿಂಗ್ ಬಂದದ್ದು ಆತಜಿ ಬೊಕ್ಕ ಎಂಜ ಬಂಡ ಬಾಕಿದ ಮೂವಿ ಲೆಕ್ಕ ಒಂಜಿ ಎಂಚ ಬಂಡ ಸೌಂಡ್ ಎಫೆಕ್ಟ್ ಬಂಡ ಇನ್ನೂ ನ್ಯಾಚುರಲ್ ಅದು ಬೈದನು ನೆಡ್ದಲ್ಲ ಎಕ್ಸ್ಟ್ರಾ ಸೌಂಡ್ಸ್ ಅಂಚೆ ಬರೋದಾಗಲಿ ನ್ಯಾಚುರಲ್ ಅದು ಬೈದನು ಸ್ಟೋರಿ ಲೈನು ನಾರ್ಮಲ್ ಅದು ಹೋದು ಎಡ್ಡೆ ಆತನು ಮಾತ್ರ ಎಡ್ಡೆ ಮೆಸೇಜ್ ಹಾಂ ಫ್ಯಾಮಿಲಿ ತೊಟ್ಟಿ ತೂಕೊಂಡು ಪಿಕ್ಚರ್ ಎಡ್ಡೆ ಉಂಟು ಪಿಕ್ಚರ್ ಎಡ್ಡೆ ಖುಷಿ ಉಂಟು ಓಕೆ ಹಾಂ ಎಡ್ಡೆ ಇತ್ತು ಮಸ್ತ್ ಎಡ್ಡೆ ಇತ್ತು ಸೂಪರ್ ಇತ್ತು ಆ್ಯಕ್ಚುಲಿ ಹಾರರ್ ತುಳುಟು ಫಸ್ಟ್ ಟೈಮ್ ತೂಪಿಂಗ್ ಎಡ್ಡೆ ಇತ್ತು ಹಾಂ ಕೊಡೊಂದು ಸತಿ ತೂವರೆ ಉಂಟು ಯಾ ಗುಡ್ ಮೂವಿ ಮಸ್ತ್ ಜನ ಹೊಸ ಕಲಾವಿದರಿತ್ತಾರೆ ಹಾರರ್ ಕನ್ ಕಾಮಿಡಿ ಎಡ್ಡೆ ಇತ್ತಂಡು ಈ ಪ್ರೊಡಕ್ಷನ್ ಅಡೆ ನನ್ನೆಲ್ಲ ಎಡ್ಡೆ ಮೂವೀಸ್ ಬರಾಡ್ ಪಂಡು ದೇವೇರೆಡ್ಡೆ ಮಾಡ್ತಾರೆ ಥ್ಯಾಂಕ್ ಯು ಎಡ್ಡೆ ಎತ್ತೇನೆ ಶೋಕ್ ಆಗ್ತದೆ ಮಾತೇರ್ನಲ್ಲ ಎಡ್ಡೆ ಆತೇನೆ ಎಡ್ಡೆ ಪನ್ನೀರ್ ವೆಜ್ಜಿದಲ್ಲ ಎಡ್ಡೆ ಆತೇನೆ ನೂದು ದಿನ ನಡಪಡು ನಿಂಗೆಲ್ಲ ಮತ್ತೆ ಹಾರೈಕೆ ಭಾರಿ ಶೋಕ್ ಇತ್ತು ಖುಷಿ ಪೂರೆಲ್ಲ ಇಷ್ಟ ಐಟ್ ಮಾತಾಡಿ ಎಡ್ಡೆ ಇಷ್ಟ ಆಯ್ನಿ ಬಾಬಣ್ಣನ ಕ್ಯಾರೆಕ್ಟರ್ಲ ಖಂಡಿತ ದೂಪಿ ನಂಚಿನ ಖಂಡಿತ ದೂಪ ಎಂಗ್ಲು ಕೂಡ ಬರ್ತದೆ ಹಿಂಗೆ ಸಮಾಜ ಗೊಂಜಿ ದಾದನ ಒಂದು ಪಾಠ ಕಲ್ಪ ಒಂದಲ್ಲ ರೀ ಡ್ರಗ್ಸ್ದ ಬಗ್ಗೆ ಪುರ ಅವು ಒಂಜಿ ಇಷ್ಟ ಅಣ್ಣ ನಮ್ಮ ಮಲ್ತಿನ ಪಿಕ್ಚರ್ ಅವು ನಮಗೆ ಸಮಾಜ ಗೊಂಜಿ ಪಾಠ ಕಲ್ಪ ಅವನು ಪನ್ಪಿನ ಒಂಜಿ ಐಟ್ ಒಂಜಿ ಪಾಠ ಅದು ಸೂಪರ್ ಇತ್ತು ಆ್ಯಕ್ಟಿಂಗ್ ಪುರ ಸೂಪರ್ ಅದು ಸೂಪರ್ ಸರ್ ಭಾರಿ ಸೂಪರ್ ದೇವಣ್ಣ ಯಂಗ್ಸ್ಟರ್ಸ್ ಆಗಲಿ ಮಾತು ಕಲಾವಿದರು ಹೊಸ ಕಲಾವಿದರು ಒಂದು ಆ್ಯಕ್ಟ್ ಮಾಡಿದ್ದೀವಿ ಬಾಕಿದಾಗ ಉಪ್ಪು ಇರೋ ಬೇತೆ ವಿಷಯ ಎಡ್ಡೆ ಕೊಡ್ತೇವೆ ಓಕೆ ಸಮಾಜಕ್ಕೆ ಎಡ್ಡೆ ಮಾರ್ಗದರ್ಶನ ಕೊಡ್ತೇವೆ ಖಂಡಿತ ಹೋದ್ರೆ ತಗೊಳ್ಳಿ